ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗ್ಲ ಸೊಲ್ಮೆಲು ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಇನ್ನು ಮುತಾಲಿಕೆಡೆ ಮುಡ್ದು ಬರೊಂದು ಚಿತ್ತಿನ ಬಲಿತೆಲಿ ಪಾಲಿ ಕುಸಾಲ್ದ ಪಂಥದ ಎಸಲ್ ಐನೆತ್ತ ಸುರುತ್ತ ಸುತ್ತುಡು ನಮ್ಮಲ್ಲ ಬಂತಲೆ ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ. ಮಾಜಿ ಸಚಿವರನ್ನ ಕೃಷ್ಣ ಜಯ ಪಾಲೆಮಾರ್ ಮೇರ್ನ ಮುತಾಲಿಕದ ವಿಕಾಸ್ ಕಾಲೇಜ್ ಅಂಚತ್ರ ನೆತ್ತ ಪುದರ್ ವಿಕಾಸ್ ಕಾಲೇಜ್ ಬಲಿತೆಲಿ ಪಾಲೆ ಕುಸಾಲ್ದ ಪಂಥ ಎಸಲ್ ಐನ್ ಅಂಚನೆ ಬಲದಿಂಜಾದೇರ್ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ. VS ವೆಂಚರ್ಸ್ ಅರುಣ ಮಸಾಲಾ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮರ್ಗಿಲ್ದ ಸಹಕಾರ ಸುಮಾರು ಜನ ತಂಡು ರಿಷಿ ಹಾರ್ಡ್ವೇರ್ ವಿಸ್ಮಯ ವಾಟರ್ ಪಾರ್ಕ್ ರೋಟರಿ ಕ್ಲಬ್ ಮೂಡಬಿದ್ರೆ ಅಂಚನೆ ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಮಕ್ಕಳಿಗೆ ಮಾತಿರಗಳ ಸೊಲ್ಮೆನ ಪನೊಂದು ಬಂದಲೆ ಇನಿತ್ತ ಈ ಸಂಚಿಗಳ ನಿಕಲಿನ ಮಾತಿರಲ್ಲ ಮೋಕೆಡ್ ಬುಡುಬುಡಡ್ ಎದುಕೊಂದಲೆ ಬಂದಲೆ ಇತ್ತೆ ನಮ್ಮ ದುಂಬದಿಕ್ಕಡು ಬರ್ಪಿನಂಚಿತ್ತಿನ ಒಂಜಿ ಕೂಟದ ಪುದರ್ ಪಣ್ಣನೆ ತೆಲಿಪಯ್ಯ ಪಂದು ಹಠಕಟ್ಟಿನ ಕುಲ್ಲ ಖಂಡಿತವಾದ್ಲ ಬಾಯಿ ಬಿಚ್ಚಾದ ಇತ್ತಿನ ಪೂರ ಕೂಲಿನ ತೋಜಾದ ತೆಲಿಪನಂಚಿತ್ತಿನ ಕೂಟ ನಿಕಲ ಮೋಕೆದ ಲೋಕಡೊರ್ಬಡಿ ಸುದ್ದಿ ಮಲ್ತೊಂದು ಪುಚ್ಚಿತಿನ ಒಂಜಿ ತೆಲಿಕೆದ ಕೂಟ ಮಸ್ಕಿರಿ ಕುಡ್ಲ ದೀಪಕ್ ರಾಯ್ ಪಾಣಾಜೆ ಬೇರ ಮುತಾಲಿಕದ ಮಸ್ಕಿರಿ ಕುಡ್ಲದ ಕಲ ಮಸ್ಕಿರದ ಇಸೆದಾದ ಅಂದ ಪಂಡ ಪ್ರತಿಯೊರೆಗ್ಲ ಎಲ್ಲಿ ಪೋದು ಮಲ್ಲನ ಪಂಡ ಜಕ್ಕಡು ಜವನಾದಿಗೆ ಬೈದಿನ ಪೊಣ್ಣನ ಬಗೆಟು ವಿಶೇಷವಾದ ಆ ಗೇನ ಪ್ರತಿಯೊಂಜಿ ಇಲ್ಲದ ಕಲೆಗ್ಲ ಅಪ್ಪೆಮ್ಮ ಗೊಪ್ಪುಂಡು ಅಂಚಿನಲ್ಪ ಪ್ರಾಯೋಗ ಬೈದಿನ ಜವನಾದಿಗೆ ಬೈದಿನ ಪೊಣ್ಣನ ನನ್ನ ಹಾಲು ಸಾದಿ ತಪ್ಪರೆ ಬಲ್ಲಿ ಪಂದು ಒರಿಯಡ ಜಬದಾರಿನು ಕೊರ್ಪೆರು ಐಟನೆ ಕೈತಳ್ದು ಪೊಲ್ಲುನ ಕುಂಟು ಪೊಲ್ಲುನ ಆ ಟೈಲರ್ನ ಅಂಗಡಿ ಪುಂಡು ನೆತ್ತ ನಡುಟು ಎಂಚ ಕುಸಲ್ ಬರ್ಪುಂಡು ಪನ್ಪಿನೇನು ಮಸ್ಕಿರಿ ಕುಡ್ಲದ ಕುಲು ಮಸ್ಕಿರಿದ ಒಟ್ಟುಗು ಬರಲೇರು ಎದುಕೊನುಗ ರಡ್ಡು ಕೈತ ಮಲ್ಲ ತಾಟಿದ ಒಟ್ಟುಗು ಆತ ಬರೀ ಬೇಲೆ ಮಲ್ಪಡು ಮಲ್ತು ಸೈಯಡು ಪೂಜೆ ಇಲ್ಲದಾಗಲು ಪೂರ ಪೂಜೆ ಒಂದು ಓದ್ತೀರಿ ಅವ ಎಂಕ ಪೂಜೆ ಇಜ್ಜ ಎಂಕ ಪೂಜೆ ಬೇರೆ ಇಜ್ಜ ಅಪ್ಪಗ ಜನ ನ್ಯಾಪತ್ತು ನಲ್ಲ ಗುಬ್ಬಿದಿಲ್ಲ ನನ್ನ ಗುಬ್ಬಿದಿಲ್ಲ ಅಂಡ ಗೆಬ್ಬುದು ಎರಡು ನಾನು ಕರ್ಮ ಯಾಪತ್ತು ನಲ್ಲ ಅಪ್ಪ ಒಂಜಿ ಅಂಗಿಯಾಣು ಓ ಯಾನ್ ನೂಲು ಕೇರ ಮರತ್ತಿ ಹೋಚಿನಿ ಮಾರಿ ತಾವು ಯಾನ್ ಒಂಜಿ ಅಂಗಿ ಆಣನೆ ನೀನಿ ಕರ್ಮ ನಂದ ಕೇರ್ ದುಡ್ಡು ಬೋಡು ಏನೋಡ ಬೋಡೆ ಹಲೋ ಹಾಂ ದಾದ ಕೇರ್ನಾ ರವಕ್ಕೆ ಎಲ್ಲಿಯ ಮಲ್ಪರ ಮುರನಿಯವರು ಎಲ್ಲಿಯ ಮಲ್ತು ಕೊರ್ನೇತಿ ಕೂಡ ಇಲ್ಲಿಯ ಮಲ್ಪಡ ಎಂಚಿನಕ್ಕೆ ಎಲ್ಲಿಯ ಮಲ್ತದ್ದು ಬೇರಿಟ್ಟು ಒಂಜಿ ನೂಲು ಮಾತ್ರ ಪುನು ನನ್ನಲ್ಲ ಎಲ್ಲಿಯ ಮಲ್ಪಡ ಅವೇಡ್ದಿರೇಗ ರವಕ್ಕೆ ಪಾಡಂದೆ ಕೊಲ್ಲೋಲಿಯೇ ಒಂದು ಸರಂಗ ಬೋದೈತೊಂದು ಓಪಿನಪ್ಪ ಪುಗೆಲ್ಡೆ ಪುನು ಕೈಪುನು ಕೂಡಲೇ ಎಲ್ಲಿಯ ಮಲ್ಪಡ ಎನ್ನಡ್ದು ಬಲ್ಲಿ ದನಿಟ ಬಲ್ಲಿ ಯಾರೇ ಎಲ್ಲಿ ಮಲ್ಪಡ ಇಂಕ ಒಂದು ಚೂರಲ್ಲ ಮರ್ಯಾದೆ ಉಂಡಕ್ಕೆ ನನ್ನೆಲ್ಲ ಎಲ್ಲಿ ಮಲ್ಪಡ ಎನ್ನಡ್ದು ಬಲ್ಲಿ ಬತ್ತು ಬಾತಿರಲಿ ಮಲ್ಲೆ ಮಲ್ಪು ಕೊಡು ನಾನೆಲ್ಲ ಮಲ್ಪೋಲಿ ಇಂದು ಎಲ್ಲಿಯ ಮಲ್ಪು ಮರ್ಯಾದೆ ಇಟ್ಟಿದ್ರು ಅದು ಕೂಡ ನನ್ನ ಶೇಖರ ಪೂರ ಅವಡಾತೆ ಓಯ್ ಬಾರಿ ಅರ್ಜೆಂಟ್ ಬೇಲೆ ಅಂದಿ ಒರಿಯನೆ ಬಿಡ್ದು ಹೋಗ್ತೀರಿ ನಾನು ಒರಿಯೇ ಸೈ ಹೊಡ್ ಮಾರ ದನಿ ಹೊಡೆ ಬರ್ತೀರಿ ಸೂಚಿಗೆ ನೂಲು ತಿಕ್ಕಾರನೆ ತೋಜಿಂದು ಇಂಚ ಒಯ್ಪಿನಿ ಅವು ಬರ್ಬಿಡ ಅಂದ ದನಿ ಒಂಚು ಬರ್ತೀರಿ ಯಾರು ಪೂಜೆ ಹೋಗ್ತೀರಿ ನಾನು ಒರಿ ಅನ್ಬಿಡುದು ಇತ್ತಾರ ಪೂಜೆ ಹೋದಾತನ ಹಾಂ ಅಯ್ಯೋ ಯಾಲ ಪೂಜೆಗೆ ಬೇಕಿದ್ದಾಡ್ಡಿ ಪೂಜೆಗೆ ಲೇಟ್ ಆಂಡ ಅಂದೆ ಈ ಪೂಜೆ ಬಾರುಂಡ ಈ ಪೂಜೆ ಬಾರುಂಡ ಎಂಕಲ ಪೂಜೆ ಬೋಚಾಪಗ ಎಂಕ ದೇವರಿದ್ದೀರಾ ಇದು ಈಲ ಪೂಜೆ ಹೋಗ್ಪಾನ ಎಂಕ ಪೂಜೆ ಬೋಡು ಆಗ್ಲು ಬರಂದ ಎಂಕ ಬಾರ ಅಪ್ಪನ ಶೇಖರ ಈ ಒಂದು ಸಂಗತಿ ಅನ್ಬೋಡು ಯಾನೆ ತಪ್ಪು ಬಡ ಪೂಜೆ ಇದೆ ಮೋನೆ ತೋಜದ ನೀವು ಉಂಡುದು ಬರ್ಬಿಡಿ ಸಮಸ್ಯೆ ನೆರೆತಿ ಆತಡೆ ಈ ಮುಳು ಉಂಟು ಬತ್ತಿ ನೋಟ ತೊಡತ ಐಕತ್ತು ಸಂಗತಿ ಅದಾವತ್ತನ ಎಲ್ಲ ಮಗಳ ಎಕ್ಸಾಮ್ ಅಂದು ಹಾಲು ಏ ಓದೊಂದು ಹಾಲು ಹೇಗೆ ಹಾಲೇನು ಚೂರು ತೂ ನೋಡಿ ಇನ್ನ ಮಗಳೇ ಅಂದು ಅವ್ಯಾನುಲ್ಲತಾ ಯಾಕಲ್ಲ ತೂಪೆತ್ತ ಇನ್ನೊಂದು ಬಸತ್ತ
ಹೌದಾ ಅದೇ ಗೊತ್ತಂದ ಆಯುಲ್ಲಿ ಹೇರಿ ನನ್ನ ಮಗಿಯುಲ್ಲಿ ನಿನ್ನ ಆರಲೆ ಜಾಯುಲೆ ಉಲಯಲೆ ಈ ತಾಯಿ ಉಳ ಇಲ್ಲ ಹಾ. ಸತ್ಯ ಅಂದು ಅಂಚಂದ್ರೆ ಈನಿಕ್ಕೆ ಒಂಚೂರು ಬೇಲೆಂಡು ಹೌದು ಎನ್ನ ಮಗಲ್ನಲ್ಲ ಎನ್ನೆಲ್ಲ ಭಾರಿ ಅವನುಂಡು ಹ್ಮ್. ಅಂಚಾದ ಆಗ್ಲಿ ಊರಿಗೆ ಪಾತ್ರೆ ಬಿಟ್ರೆ ಅಲ್ಲಿ ಪಾತ್ರ ಬಿಡ್ರಿ ಬಿಡ್ರೆ ಅಲ್ಲಿ ಅವತ್ತ ಫೋನ್ ಸಮೇತ ಪಾತ್ರೆ ಬಿಟ್ರೆ ಅಲ್ಲಿ ಸರಿ ತೂ ನೋಡಿ ಕೊಂಡು ಪಾತ್ರ ಸರಿ ಕೊಂಚ ಜವಾಬ್ದಾರಿ ಹಂಗೆ ಕೊಡ್ಪಣೆ ಅಂತ ಹ್ಮ್. ಅವಲ್ಲ ಹೋಗ್ಲೇತ ನೀನ ಬಿಡ್ದು ಪಾತ್ರ ಬಿಡ್ರಿ ಅಲ್ಲಿಂದ ಪಾತ್ರೆ ಬಿಡ್ರೆ ಅಲ್ಲಿ ಅಕ್ಲ ಫೋನ್ ಪಾತ್ರೆ ಬಿಡ್ರೆ ಬಳ್ಳಿ ಓದೊಂದು ಇಪ್ಪೋಡು ಅಕ್ಲ ಕ್ಲಾತಕ್ಕೆ ಪೋಡು ಆತ ಹಾ? ಅವೆಂತೋನು ಎಂಚ ಮರ ನೀನ ನಂಬುದು ಬಿಡ್ದು ಬಾಬೆ ಅವತ್ತ ಓಲೆ ಯಾನಿದ್ದೇನ ಯಾನಿಪ್ಪನ ಇರದೆ ಬಡಿಯ ಪೋಪನೆ ಪ್ರಸಾದ ಉಂಪುನಿ ಬೇಗ ಬರೋಡು ಮಾತ್ರ ಸೀದಾ ಬಿದ್ದಾಡ್ದು ಬರ್ಪೆ ಎಂಕಲ ಬಡ ಬಂದು ಎಂಚ ನೆಡ ಬುಕ್ಕಲ ಏನು ಇದನ್ನ ಯಾನೇ ಪೋಪುಜಿ ಅತ್ತಿ ಪೋಲಿ ಇರು ಪೂಜೆ ಪೋಲಿ ಪೂಜೆ ಜಾಗ ಪೋಲಿ ಫೋನ್ ಅವ. ಅಣ್ಣ ಬೇಗ ಬಲೆ ಮಾತ್ರ ಪೋಪುನಿ ಬರ್ತೀನಿ ವಾ ಒಂಜಿ ಬರ ಇಲ್ಲಿ ಕಾತನ ದಾದ ಅಂದದು ಒಜ್ಜಿ ಹೊಟ್ಟೆ ದಿಯರ ಮದತೇರ ದಾದ ಪುಸ್ತಕ ತಿನ್ನೇ ತೊಂದೊಂದು ಪುನಃ ಎಕ್ಸೈಸ್ ಮಾಡ್ತೀನಿ ಹ? ಎಕ್ಸೈಸ್ ಮಾಡ್ತೀನಿ ಮಲ್ಪಡು ಅಂಚ ಮಲ್ತಂಡ ತುಂಬುವರ ಪುಂಡಿಗೆ ಅದ ಪೂರ ಎದುರುವರ ಪುಂಡಿಗೆ ಅದ ಅಂಚ ಪುರ ಮಲ್ತಂಡ ಮಲ್ಪುರ ಎಂಚ ಮಿತ್ತು ಮಿತ್ತು ವರ ಪುಂಡಿಗೆ ಅದ ಅವು ಬರ್ಪುಂಡು ಎದುರು ಬರ್ಪುಂಡು ಮಿತ್ತು ವರ ಪುಂಡು ಮಿತ್ತು ಬರ್ಪುಂಡು ಕೆಲವದ ಪುರ ಉಲಾಯಿ ಓಪನ್ ಅನ್ಪೇರು ನಿನ್ನ ಅವು ಬಿದ್ದಾವತ್ತನಿ ಅವು ಪಿತಾವೆ ನೆತ್ಯ ಅವು ಯಾನ್ ಪಿತಾವೆ ಮಲ್ತೀನಿ ಇತ್ತಲಾಗ ಇತ್ತಿಜ್ಜಲ್ತಲಾಗ ಟೊಮಾಟೊ ಸೈಪನ ಬಿಟ್ಟು ವೈನಾಟಿಗೆ ಇಪ್ಪಾಡು ತಿಂದು ನಾವತ್ತ ಸ್ಟಾಕ್ ದಾದೆ ಇನ್ನ ಬುಚ್ಚೆ ಗೊಂಜ ನಾಯಿ ಇಪ್ಪಾಡು ಗಡ್ಡಲ ಇಲ್ಲಾಡೆ ಪುಣ್ಯತೋ ಪಿತಾವೆ ಬಂದು ಬರ ಬೇರೆ ಜನಕ್ಕೆ ಸಾಲುತ್ತಿಲ್ಲವೇ ಸಾಲುತ್ತಿಲ್ಲವೇ ನಿನ್ನ ಹಾಗೆ ಅಮಲು ಬೇರೆ ಇಲ್ಲವೇ ಅಮ್ಮಲ್ಲೂ ನಿಕ್ಲ ಎರಡು ಜನ ಅಮ್ಮಲ್ಲ ಇದ್ದೀರು ಪೂಜೆವತಿಯರು ನಾನು ಲೆತ್ತೆ ಈ ಗುಬ್ಬಿದೆಲೆಗ ಬಕ್ಕಡೆ ಗೊತ್ತುಂಡು ಗುಬ್ಬಿದಿಯರು ನಿಕ್ಕೆ ಅಧಿಕ ಸಂದ ಹೇಗೆ ಶೇಖರೆ ಅಂಗಿ ಗುಬ್ಬಿದೆ ಪುನಃ ಹತ್ತು ಗುಬ್ಬಿಗೆ ಹಂಗಿನ ಬತ್ತವನು ಗೌತಮಲು ಒಂಜಿ ಕೇನ್ನಿ ಮಾರೆ ಓ ಗುಬ್ಬಿ ಇವನಿಗೆ ನನ್ನ ಕೊಂಚ ಕಮ್ಮಿ ಆಬುಜ ಇಪ್ಪನೇ ಲೆಕ್ಕದವು ಉಲ್ಟಾ ದೊಡ್ಡ ದೀದಾಂಡು ಮಾರೆ ಉಲ್ಟ ಯಾಪ ಉಲ್ಟ ಯಾರ 10 ವರ್ಷ ಅಂಡು ಗುಬ್ಬಿ ದೀಪನು ಯಬ್ಬ ಏನಂತಪ್ಪ ಅವನು ಮಾರು ಯಾನ್ ಬುಕ್ಕದ ವಿಷಯ ಬನ್ನಿ ಎಂಕ್ಲು ಓದುನತೆ ಓದಲು ಓದಲಿ ಓದುನ ಎಂಕ್ಲು ನಿಕ್ಕದ ಈ ಬೇಲನ್ಪಿಗೆ ಈದಾನೆ ಪೂಜೆ ಒಂದು ಈ ಪೂಜೆ ತಾನೆ ಒಂದು ಪೂಜೆಗೆ ಮುಲ್ ಬೇಲೆಂಡು ಮಾರೆ ತಾಯಿಪ್ಪೆ ಅಂದ್ ಓಡ್ ಪೂಜೆಗೆ ಹೋಗ್ನು ಪೂರ ಓದ್ತೀರಿಯಾ ಪಪ್ಪ ಓದ್ತೀರಿ ಅಂಕಲ್ ಓದ್ತೀರಿ ಆಂಟಿ ಪೂರೆಲ್ಲ ಓದ್ತೀರಿ ಇದಾನೆ ಒಂದು ಪೂರ ಓದ್ತೀರಾ ಪೂರ ಓದ್ತೀರಿ ಮಗ ನಿಗುಲ್ದಾನೆ ಓದಿನಿ ಎಂಕೆ ಎಕ್ಸಾಮ್ ಉಂಟು ಎಂಕ್ಲ ಎಕ್ಸಾಮ್ ಎಂಕೊಂಚ ಪೈಜಾಮ್ ಉಂಡು ಅದಕ್ಕೆ ಗುಬ್ಬಿದಿಯಾರ ಈಗ ಗುಬ್ಬಿದಿಲ್ಲ ಕೋಡೆ ಗುಡ್ ನೈಟ್ ದ ಲಾಸ್ಟ್ ಗದಲ್ಲ ಇದ್ದಂಡು ಏರ್ ಬಣ್ಣೆ ಬೊಣ್ಣೆ ಹೆಜ್ಜಂಡ ದಾದೆ ಜೆತ್ತಿದ್ದು ನಾವು ಯಾನಂತ ಗೊತ್ತಾದಿದ್ದೀನಿ ತೂತಾನಿ ನಿಗ್ಲು ವರ್ಮಾಂಡೆಲ್ಲ ಹಾಕೊಂಡು ನಿಗ್ಲೇ ಹೊಡೆ ಗೊತ್ತಾಗ ನಡೆದು ಮ್ಯಾನ್ ನಡೀತಿದ್ದೆ ದಕ್ಕಿದ್ದ ಓದುನಿ ಮಾರೆ ಹಾಂ ಎಂಗ್ಲು ಓದುನಿ ಬುಕ್ಕುಡು ಬುಕ್ಕುಡ ಉಮ್ಮಿಲಿದ ಪಾಠ ಅದಪ್ಪದ ಓದಲಿ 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 ಯವ್ವ ಉಮ್ಮಿಲಿ ಸರ್ತೀರ ಇಷ್ಟಪ್ಪ ದಾದೆ ಒಂಜಿ ಉಮ್ಮಿಲಿ ಸಾಯ್ತೀನಿ ಅವು ಗುಡ್ ನೈಟ್ ಕೊಂಡ ಅಮ್ಮ ಬತ್ತೀರಂತ ಪೂಜೆ ಮುಗಿನ ದಾದ ಅಮ್ಮ ಬತ್ತೀರಿಗೆ ಬುಕ್ಕುಡಿಯ ಸರಿ ಉಮ್ಮಿಲಿದ ಅಮ್ಮ
ಉಮಿಲಿಸ್ ಮಮ್ಮಿ ಅದ ಈನ ಬೇರೆ ಅನ್ಪಿಗೆ ಓದ್ಲೆ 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 ಕಿರಿ ಮಾರೆ ಒಂದು ಫೇಸ್ಬುಕ್ ಡೀರ್ ಒಂಜಿ ಹೊಸತು ಪೊಣ್ಣು ಫ್ರೆಂಡ್ ಆತಲ್ಲದ ಇತ್ತೆ ಉಮಿಲಿಗ್ಲ ಫೇಸ್ಬುಕ್ಕಾ ಅವನಿಗ್ಲ ಮಲ್ಲ ಸೆಟ್ಟಿಡು ಬರೋ ಓಲೋಲು ಕುಲ್ಲದು ಎಂಚೆಂಚಿನ ಒತ್ತು ದಾದ ಮಾತ ಬರ್ತದೆ ಏಸಿಗೆತ್ತ ಅದೇ ನಾವು ಒಕ್ಕದಾನೆ ಉಮಿಲಿಗತ್ತ ಏಸಿಗೆ ಯಾರು ಪಾಠದ ಬಗ್ಗೆ ಬರೋದು ನೀ ಹಾಂ ಓದ್ಲೆ ಓದ್ಲೆ ಅವು ಫ್ರೆಂಡ್ ಲವರ್ ಅಂಚೆ ಅಕ್ಸೆಪ್ಟ್ ಮಾಡ್ತೀನಿ ಏ ಅವು ತಪ್ಪಿಯಾ ಫ್ರೆಂಡ್ನ ಲವರ್ಗೆ ಪಲ ಆಸೆ ಬಿಟ್ಟಾರ ಬಲ್ಲಿ ಅಕ್ಲು ಬೊಕ್ಕ ಹಾಕೇರಿ ಬಿಟ್ಟ ಹೋಗುದೇ ಸೈಯಡಪ್ಪ ಅಕ್ಸೆಪ್ಟ್ ಮಾಡ್ತೀನಿ ಬನ್ನಿ ಅಂತ ಅವು ಇಂಗ್ಲೀಷ್ ಅಂದದ ಅಂದ್ರೆ ಟಸ್ಕು ಬುಸ್ಕು ಗಾಳಿ ಗೊತ್ತನು ಇನ್ನು ಬೇಲೆ ಅನ್ಪಿಗೆ ಮಾರೆ ಓದ್ಲೆ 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 ಹುಷಾರ ನಿಕ್ಳು ಮಲ್ಯಾಣ್ಣಗದ ಅಲ್ಲ ಮಲ್ಪಾರಿ ಅಲ್ಲಿ ನನ್ನ ಖಾಲಿ ಫೇಸ್ಬುಕ್ ಕೂಡ ಮಾತ್ರ ನನ್ನ ವಾಟ್ಸಪ್ ನಂಬರ್ಲ ಕೊಡ್ತಾರ ಇತ್ತೆ ಉಮ್ಮಿನಿಗ್ಲ ವಾಟ್ಸಪ್ಪ ಆಯ್ತಾ ಗ್ರೂಪ್ ಬರುತ್ತೆ ನೆಟ್ಟೆ ಮಜೆ ಇಪ್ಪತ್ತ ಡೆಂಗ್ಯೂ ಮಲೇರಿಯಾ ಮತ್ತೆ ಡೆಂಗ್ಯೂದ ಉಮಿಲಿಬೋದು ಮಲೇರಿಯಾದ ಉಮಿಲಿಬೋದು ಸೇರಿದು ಅದಾದ ಮತ್ತೆ ಹೆಚ್ಚು ಕಮ್ಮಿ ಮಲ್ತದೆ ಅವಳು ಕೂಡ ಒಂಜಿ ಉಮಿಲಿ ಬಿಟ್ಟದೆ ಆಯ್ತು ದಾದ ಮತ್ತೆ ರೋಗ ಬಿಟ್ಟದ ಅದ ಬಾರಿ ಮಕ್ಕರಿ ಯಾನ್ ಓದಿನ ಉಂಡದ ಅಕ್ಬರ್ ಮತ್ತು ಬೀರ್ಬಲ್ಲ ನಿತ್ತಂಡು ಮತ್ತೆ ನಿಗ್ಲು ಓದಿನಾಗ ವಾಟ್ಸಪ್ ಮತ್ತು ಫೇಸ್ಬುಕ್ಕಾ ಓದಲೆ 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 ನಿಕ್ಲು ಬೇತೆ ಬೇತೆ ಓದುದವ್ರನ್ನ ಭಾಷ ಆತ್ವಾರ ಅತ್ಯ ಬಾಯ್ ಬರೇ ಇನ್ನ ಇಲ್ಲೆತ್ತ ನೀಕು ಪೂಜೆ ಬರಜ್ಜ ಓ ಈ ಪೂಜೆಗೆ ಹೋಗ್ತೇನೆಯ ಈ ಉಪದ್ರನ್ ಪೂಜೆ ಎಂಕ್ಲು ಓದುನತ ನಾನು ಓದಲಿ ಓದಲಿ ಎಲ್ಲ ಬರೆಯರ ಖಾಲಿ ಪೇಪರ್ ಕೊರ್ಪುನು ಆಯ್ತು ಬರೆಯೋಡು ನಿಕ್ಲು ಖಾಲಿ ಚಿತ್ರ ಉಡ್ಪ ಬರಂದಾಪುನು ಗಂಟೆ ತಂದು ಗಂಟೆ 12 ಮುಕ್ಕಾಲು 12:45 ಒಂಜಿ ಗಂಟೆ ಅನ್ನಪ್ಪ ನಾವು ಹೌದೇ ಇಂಕೊಂಜಿ ಮನಸ್ಸು ಬೈರಣ್ಣು ಅವ್ವೆ ಮಾರೆ ಪೂಜೆ ಅಲ್ಪನೆ ವನಸ ಐನೆ ಪನ್ಯ ಕಡೆ ಪೋ ಎರಡ್ ಜನ ಇಕ್ಕಿಂದು ಪೂಜೆದಲ್ಪನೆ ಮನಸ್ಸ ಇಂಚಿನ ಎನ್ನಡು ಒಂಜಿ ಗ್ರೂಪ್ ಉಂಡು ಮಾರ ಎನ್ನಡ್ಲ ಆಯ್ತು ಒನಸುಂಡು ಪಾಡುವೇರು ದಾದ ಕಾರ್ಯಕ್ರಮ ಇಂಚಿನಂತಾಲ ಪಾಡು ಇದ್ದೇರು ಯಾನುಂಡದ ಅವಳು ದಾದ ಕಬಾಬ್ ಪೀಸು ಪ್ರತಿಕೊಂಡು ಮಾಡದು ಯಾನು ಒಂಜಿ ಗುಪ್ಪಿ ಕಲಿಬ್ರ ಬರ್ದು ಹೋಗ್ನು ಅವಳು ಬೋದನ್ನಾಗ ಅವಳು ಇಂಚಿನ ಬಾರದಾಯ್ತ ಪಲ್ಯ ಹೌದಾನೆ ಅವನಿನ್ನ ಸಾವಿಯ ಅತಿ ಯಾನು போய் ನಾವು ಸಾವದವನ ಸಿಂದು ನಂಗೆ ಮಂಡೆ ವೆಚ್ಚ ಯಾನ ಹಿಡಿದು ಬಿದಾಯಿ ಬರಡೊಂದಿಲ್ಲ ಇಲ್ಲಾರ್ದು ಇಲ್ಲದ ಬಿದಾಯಿ ಹೋದ ಯಾನ ಅಟ್ಟುಣ್ಣ ಗ್ರೂಪ್ ಹಿಡಿದು ಬಿದಾಯಿ ಬರಡೊಂದಿಲ್ಲ ಒಂದು ಗ್ರೂಪ್ ಮಲ್ಪೇರು ಮಾರ ಗ್ರೂಪ್ ಮಲ್ಪನ ಒಂಚೂರು ಒಂದು ಬೊಚ್ಚ ಅವು ಒಂದು ಒಂದು ಗ್ರೂಪ್ ಮಲ್ತನ ಒಂಚೂರು ಒಂದು ನಿಕ್ಲು ಕಲ್ಪನೆ ನಡಕೆ ಎಣ್ಣ ಮಾರೆ ಅವು ರೆಸ್ಪಾನ್ಸಿಬಿಲಿಟಿ ರೆಸ್ಪಾನ್ಸಿಬಿಲಿಟಿ ಅವು ಬಡು ಅಸ್ಪಾನ್ಸಿಬಿಲಿಟಿ ಗೊಡ್ರ ಶಕ್ತಿ ಜವಾಬ್ದಾರಿಯ ಜವಾಬ್ದಾರಿ ಜವಾಬ್ದಾರಿ ಅದ ಜವಾಬ್ದಾರಿಯಿಂದ ಪಂಡ್ರನೆ ಗೊತ್ತಿಜ್ಜಿ ಬೊಕೇದು ಜವಾಬ್ದಾರಿ ಅವೇನ್ ಗೊತ್ತುನೋ ಅವೇನ್ ಅನ್ಬಿಡ್ತು ಓದ್ತೇನೆ ನಿಕ್ಲು ಓದಲಿ ಓದುನತ ಓದಲಿ ಯಾನ್ ಪೂಜೆಗೆ ಪೋವೆ ಈ ಪೂಜೆಗೆ ಪೋ ಎಂಕ್ಲೆ ಡಿಸ್ಟರ್ಬ್ ಆಪುನು ಕಿರಿಕಿರಿ ಮಕ್ಕಳಿಗೆ ಉಳೆ ಉಳೆ ಓದೋಡಿತೀನಿ ಇಡೇ ಬರ್ಬಿನ್ನ ಹೇಗೆ ಎಂಕ್ಲೆ ಖುಷಿ ಮಾರ ಎಂಕ್ಲೆ ಮೊಲ್ ಬತ್ತು ಓದುವ ಇದೇ ಉಪದ್ರ ಅನ್ಕೊಂಡು ಈತ ಕಾಯ್ತಲ್ಲ ಓದುನ್ನ ನಿಕ್ಲು ಓದುನ್ನ ಅತ್ತಿ ಮೊಬೈಲ್ ಲೂಡಾಗೊಬ್ಬುನ್ನ ಓದುನತ ಬುಕ್ಕ ಓದಲು ಹೆಂಗ್ ಗೊತ್ತುಂಡು ಹೌದಾ ಅವಳು ದಪ್ಪದೋಜಿನ ದಾದ ಮಲ್ಲ ಸೆಕ್ಯೂರಿಟಿ ಲೆಕ್ಕ ದಪ್ಪದೋಜಿನ ಇಂಜಿನ ಮೊಬೈಲ್ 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 ಬರಿಯಾ ನಿಕ್ಲು ಮಂಗೆ ನಿಕ್ಲು ಓದುನಕ್ಲೆ ಮೊಬೈಲ್ ದೇ ಮೊಬೈಲ್ ಬೋಲ್ ಮಾರ ಐಟ್ ಇಂಟರ್ನೆಟ್ ಪೂರ ನಿಂಗ್ಲಿ ಕಲ್ಪೆರ ಈಸಿ ಆಪುಂಡು ಇಂಟರ್ನೆಟ್ ತೂದು ಕಲ್ಪೆರ ಉಂಟು ಇಂಟರ್ನೆಟ್ ಹೌದಲ್ಲ ಬೋಡು ನಿಜ ನಿಕ್ಲು ಓದಲಿ ನಿನ್ನ ಉಂಡು ದಪ್ಪದೋಜಿ ಇನ್ನೊಂದಲ್ಲ ದಪ್ಪದೋಜಿ ಇನ್ನೂ ಉಂಡು ಎಂಡೆಜ್ಜಿ ಮೊಬೈಲ್ ಉಂಡು ಅಪ್ಪ ಹೆಂಗ್ ಗೊತ್ತು ನಾವು ನೀವು ಹೆಂಗ್ ಜವಾಬ್ದಾರಿ ಕೊಡ್ತೀರಿ ನಿಗ್ಲು ಓದಲಿ ಏನ್ ಜವಾಬ್ದಾರಿ ಹೊಡ್ತೀರಿ ನಿಕ್ಕೆ ಅವ ಹೆಂಗ್ ಗೊತ್ತು ನಾನು ಬಕ್ಕ ಮನ್ಪೇವು ಜವಾಬ್ದಾರಿ ಓಡಪ್ರಿ ಓದರ ಮೊಬೈಲ್ ಬೋಡಿಯಾ ಓದಿನಾಗ ಫೋನ್ ಮಾಡ್ಬಿಡ್ನ ಫೋನ್ ಪರಿಚಯ ನಿಗ್ಲು ಓದಲಿ ಹಾ ನಿಕ್ಲು ಬಾರಿ ನಿಕ್ಕೆ ಎಂಚಿನ ಮೇಲೆ ಗುಬ್ಬಿ ದೀಪುನ ಅವ ಹೆಂಗ್ ಗೊತ್ತುಂಡು ಸಂಬಳ ಕೊರ್ಪುನಾರ್ ಯಾನು ಗುಬ್ಬಿಲದಿವೆ ಜಿಪ್ಪಲದಿವೆ ಆಯ್ತು ಬೇತೆ ಬೇತೆ ಕೆಲಸ ಉಂಟು ಈ ಎಂಕಲ್ ಅಂಚನೆ ಬುಕ್ ಕುಡಿತ್ರೇನು ಓದುವ ಮೊಬೈಲ್ ಎಂಟು ಬಚ್ಚಿ ಈತ ಉಲಾಯ್ಬೋದು ಇನ್ನ ಜಾಸ್ತಿ ಆಪುಂಡು ಜಾಸ್ತಿ ಅಣ್ಣ ಆವಡು ಐದು ಕಟ್ಟು ಮಲ್ಪೀರು ಹಾ ಇಪ್ಪು ಉಲಾಯ್ಬೋದು ತೂಕ ಏತು ಓದುವ ತೂಪೆ ಈ ಉಲ್ಲತ ಮೂಲೆ ತುಪ್ಪ ಹಾ ಮೂಳೆ ಉಳ್ಳೆ ಪೋ ಇದು ಮಾರ ಇವಡಿ ಓಡಿ ಓದರೆ ಬಕ್ಕೋಡೆ ಓಡೆ ಬಚ್ಚಿ ಅಬ್ಬಾ ನನ್ನ ಮಂಗೆ ಅಲ್ಪನ ಮಂಡಂಡಿ ಅಂಕ ಮಂಡಂಡು ಆಡೆ ಬಂಡು ನಾನು ಯಾನು ಪಿದಾಯಿ ಪೋಯಿ ಕೂಡಲೇ ಪಿದಾಯಿ ಬತ್ತ ಪಾತೇರ್ವಾರ ಬಚ್ಚಿ ಇಲ್ಲ ಪೋ ಆಯ್ತಲ್ಲ ಪೋ ಇಲ್ಲ ಪೋ ಹೋಗೋ ನೀನು ರೂಮ್ದಲ್ಲೇ ಪೋ ಆಯ್ತಲ್ಲೇ ಪೋ ರೂಮ್ದಲ್ಲೇ ಪೋ ರೂಪಿನಿಂಚಿ ನಾವು ಸರಿಯಾಪಜಿ ನೆಚ್ಚಾನೆ ಅಂತ ತೂಪೆ ಬೋಲೆ ಸರಿ ಓದ್ಯಾರು ಅಬ್ಬೋ ಓ ಮಾರೆ ಹೌದೊಂದ್ರೆ ಪಪ್ಪನ ಮಾಡ್ತೀರಿ ಪೋ ಓಡಿ ಬಿದಾಯವತ್ತಿ ನೋಡಿ ಮೇರೆ ನೋಡಿ ಗಡಕುಡ್ನು ಪೋ ಉಲಾಯ್ ಬೋಲೆ ನಿಂಗೆ ಓದಿಲ್ಲ ನಿಂಗೆ ಬೋಲೆ ಪಪ್ಪ ಬತ್ತಿರ್ನ ಪಪ್ಪ ಬತ್ತಿರ್ನ ಯಾನು ಬೋಲೆ ಓದು
అవుదల బట్టి నిన్న పాలిసిదల బట్టి పోలే ఉల్లైపోలే నీకు ఉల్లైపోలే అబ్బా ಒಂಜಿ ದಿನ ಕಮ್ಮಿ ಅಂಡಪ್ಪ ಇಂಚ ಓದೋಡಿ ಜೋಕ್ಲು ಇಂಚ ಓದಿಂಡ ಇಂಚೂರು ಅನ್ನ ತುಂಬೋರ್ವ ರಾಶಿ ಓದಿದ್ರಿ ನೀವು ಈಗ ನನಗೆ ಬರ್ತಿದ್ಯಾ ಎಂಕ ಬಡಪ್ಪ ನೀ ಅನ್ಬೋದ ಶೇಖರ ಎಂಕ್ಲ ಬಡ ಓ ಶೇಖರ್ ಯಾತು ಹೊರ್ತು ಬರ್ಪಿನಿ ಭಾರಿ ಲ್ಯಾಕಿದ ಮನಸ್ಸಿಂದ ನೀರು ಖಾಲಿ ಮೂಸವ್ ನೆಡೆ ಎಲ್ಲ ಆಯ್ಸಾಯ್ತು ನಾವು 10 ಲ್ಯಾಕ್ ಆತನೆ ಓ ನನಗೆ ಮನಸ್ಸು ಹೋಯ್ ಐ ಎಮ್ ನಿಗೆ ಬರ್ತೇನಾ ಏರಿ ಐ ಓದೊಂದುಲ್ಲೇರ ಹಾಲು ಎನ್ನ ಮಗಲಿಗೆ ಶಬ್ದಗೆ ಎಂಡದುಲೆಗೆ ಉಸ್ಕುಡ ಅಮ್ಮಿಜ್ಜಿ ಇಜ್ಜದ ಅಡ್ಡಲ ಓದೊಂದುಲ್ಲ ಅವಂದು ಅಗ್ಲ ಫೋನ್ ಪಾತ್ರ ನಿಕ್ಕೋತಾಪುಂಡ ಓಟೆ ಫೋನ್ ಬಾತಿರ ನಾಚು ಮಂಡೆ ಜಂಕ್ ಇರನ್ ಜವಾಬ್ದಾರಿ ಜನದಲ್ಲ ಬಿರ್ಸನೆ ಬಿರ್ಸೆ ಅಕ್ಕೆ ನಮ್ಮ ಬಿಡಪನ ಎನ್ನ ಫೋನ್ ಮರತ್ತು ಎಂಚಿನ 24 ಗಂಟೆಲ ಫೋನ್ ಪಾತ್ರ ಎಂಚಿನ ಚೂರು ಭಾಷೆ ಭಯಂಕರ ಭಾರಿ ಜಾಸ್ತಿ ಅಪ್ಪನಾಕಲ್ಲ ಮುರಂದು ಕ್ಯಾನ್ ಪಡೊಂದುಲ್ಲ ಅಲ್ಲಿಗೆ ಚೂರ್ಲ ನದ್ರ ಒಂದು ಇಜ್ಜ ನಮಗಳಿಗೆ ಎಂಕ ಜವಾಬ್ದಾರಿ ಕೊಡ್ತಾರ ಆ ಜವಾಬ್ದಾರಿ ನಂಜಿ ಹೊರಿತಾತ ಈ ಸರ್ತಿ ತುಳೆ ಜೋಕ್ಲೆ ನಾವು ಫಲಿತಾಂಶ ತುಳೆ ಈ ಸರ್ತಿ ಎಂಚ ಬರ್ಪುನು ಅವತ್ತಿ ಸರಿ ಓದೊಂದುಲೇರು ಎನ್ನ ಮಗಳು ಓದು ತೂದು ಅರ್ತಾನೆ ಮಗಳು ಓದು ತೂದು ಅರ್ತಾನೆ ಇತ್ತ ಪೋಚಿ ಇದ್ದಾನೆ ಹೋಯ್ನಾತೆ ಒಂದು ಅರ್ಧ ಗಂಟೆ ಓದಾಡು ಪಾತಿರೊಚ್ಚಿ ಒಂದು ಅರ್ಧ ಗಂಟೆ ಓದಾಡು ಪಾತಿರೊಚ್ಚಿ ಐ ತೂಪುನಿಗೆ ಇದ್ದಾನೆ ಈಗ ತೂದು ತೋಚಿ ಈ ರೀತಿ ಚೀಯರು ಉಳಾಯಿ ಬೋಂಡು ನನ್ನ ಆಯ ಬಿದ ಇವತ್ತೇನ ಕೆಟ್ಟುನು ಆಯ ಬಿದ ಇವತ್ತೇನ ಕೆಟ್ಟುನು ಏರಿ ಟೈಲರ್ ಮಗೆ ಆನೆ ಇಲ್ಲದಲ್ಲ ಜನ ಹೋಲು ಟೈಲರ್ ಮಗೆ ಹತ್ತು ಮಂಡೆ ಇಜ್ಜ ಈ ನಮ್ಮ ಇಲ್ಲದೊಳ್ಳೆ ಗಡಪುಂಡ ಯಾನ್ ಬಿದಾಯಿ போய் ಕೂಡ್ಲಾಕ್ಲು ಬತ್ತ ಪಾತಿರಿ ಎರ್ನ ಆಯ್ಕು ಒಂದೇ ರೂಮ್ ಮಾಡ್ದೆ ಏರಿ ನಾ ಇಲ್ಲ ಒಂದೇ ರೂಮ್ ಮಾಡ್ದೆ ನಮಕ್ಕ ಮಂಡೆ ಇಜ್ಜ ಇರನ್ ಜವಾಬ್ದಾರಿ ಕೊರಿವಾಗ ಅಂತ ತೋನೊಚ್ಚ ಎಂಚಿನ ಪಾತ್ರ ಒಂದುಲ್ಲ ಈ ಎಂಜಿನ ಇಂಚದೆ ಜೋಗ್ಲಗ ಒಂದು ಚೂರ ಅನ್ಲ ಫ್ರೀ ಬಿಡೋಡಿ ಅಕ್ಲಾತಿಗೆ ಓದಾಡೊಂದು ಬಿಡೋಡು ಅಪ್ಪಗನೆ ಒಂದು ಎಡ್ಡೆ ಫಲಿತಾಂಶ ಬರ್ಬೋದು ತುಳೆ ಇಂಚ ಓದಿರತ್ತ ಇಟ್ಟು ಓದಿರತ್ತ ಇಂಚ ಓದುನು ನನ್ನ ತುಳೆ ಈರ್ನ ಮಗಳಿಗೆ ಸರ್ತಿ ತುಂಬು ಬರ್ಬನು ಗ್ಯಾರಂಟಿ ಪಾಲೆ ಬಲೆ ತಲಿ ಪಾಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಸ್ಕಿರಿ ಕುಡ್ಲ ಮಾತೆರೆಗಳ ಪರಿಚಯ ಉಂಡು ಆಂಡಲ ಒಂಜಿ ಪುದರಂಜಿ ಪನೊಲ್ಲೆ ಕೊಡರು. ಪ್ರಕಾಶ್ ಕೆ ತುಮಿನಾಡು, ಸುರೇಶ್ ಬಿಟ್ಲ, ರಾಜೇಶ್ ಮುಗುಳಿ, ದೀಪಕ್ ರೈ ಪಣಜಿ, ಪ್ರಕಾಶ್ ತುಮಿನಾಡು ಅಂಚನೆ ದೀಪಕ್ ರೈ ಇಂಚಪ್ಪ ಬತ್ತಿನ ನಮ್ಮ ತುಳುವೆರೆ ಅಭಿನ ಮಲ್ದಿನ ಕನ್ನಡ ಸಿನಿಮಾ ಬಾರಿ ಒಂಜಿ ಸುದ್ದಿ ಮಲ್ದಿನ ಚಿತ್ತಿನ ಈ ಸಿನಿಮಾಡ್ಲ ಎಡ್ಡೆ ಅಭಿನ ಮಲ್ದೇರಿ ನಮ್ಮ ಪ್ರಕಾಶ್ ತುಮಿನಾಡು. ವಿಜಯಣ್ಣ ಇಂಚಿನ ಬರೋಣ ಗೊತ್ತು ಜಂಗ್ ಪನ್ನಗ ಹಿಂಗೆ ಆತ ಖುಷಿ ಅಪ್ಪಣ್ಣಿಕಲ್ ಪರ್ಫಾರ್ಮೆನ್ಸ್ ಪನ್ನಗ ಸೂಪರ್ ಪರ್ಫಾರ್ಮೆನ್ಸ್ ಆ್ಯಸ್ ಯೂಶುವಲ್. ದೀಪಕ್ ರಾಯ್ ಇರ್ನ ಇಡೀ ಟೀಮ್ ಇರ್ನ ಪರ್ಫಾರ್ಮೆನ್ಸ್ ಈತ ವರ್ಷ ಅಂಚೆ ಮಂತಂದು ಇರುತ್ತೆ ಇರ್ನ ಟೀಮ್ಲ ಮೆಂಬರ್ಸ್ನ ಭಾರಿ ಲೈಕ್ ಪರ್ಫಾರ್ಮೆನ್ಸ್ ಪೇರ್ ವಿಜಯಣ್ಣ ಅವೇ ಯಾಕಂದ್ರೆ ಒಂದು ಮೊಟ್ಟೆ ಕತೆ ಇನ್ನೇ ಕೆಲವು ಕಡೆ 50 ದಿನದ ಬಲ್ತೊಂದು ಇಡೀ ಕನ್ನಡ ಸಿನಿಮಾದಕ್ಕೂ ಮಕ್ಕಳಂಚೆ ವಿಶೇಷವಾದ ತೂವೊಂದುಲೇರು ಇಂಚಿತನ ಅದ್ಭುತ ಕಲಾವಿದರು ತುಳುನಾಡುಲೇರ ತಾನು ಒಂದು ಮೊಟ್ಟೆ ಕತೆ ರಾಜ್ ಕನ್ನಡ ಪಿಕ್ಚರು ಕನ್ನಡ ಅಂಡ ತುಳು ಒಂಚೂರು ಉಂಡು ತುಳುವೇರ್ನ ಕನ್ನಡ ಅಂಜ ಅಚ್ಚಾ ಐಟ್ ಏರ್ ಜನ ಏರ್ ಉಳ್ಳೆ ರೈಟ್ ಪ್ರಕಾಶ್ ಐಟ್ ಬಹುಶಃ ನಾಯಕರದು ಬೊಕ್ಕದ ಪಾತ್ರ ಬಹುಶಃ ಮೇರೆ ಮಲ್ದಿನಿ ಅಂಜನೆ ನಮ್ಮ ದೀಪಕ್ ಲೋಲೆ ರೈಟ್ ರಾಜೇಶ್ ಲೈಟ್ ಒಂಜಿ ಪಾತ್ರ ಮಲ್ದಿರಿ ವಾರ್ತೆ ಹೋದ ಅವೇನ್ ಪನಿ ಅನ್ನ ಇತ್ತೆ 5 ವರ್ಷ 5 ಸೀಸನ್ ತೂನಗ ಮೇಕಲ್ ದೀಪಕ್ ಟೀಮ್ ಇಲ್ಲ ಮಲ್ಲ ಅವನು ಬರೋದುಂಟು ನಿಖಲ್ ಈರ್ ಟಾಪ್ ಲೆವೆಲ್ ಪೋತಾರೆ ಯು ಆರ್ ಒನ್ ಆಫ್ ದ ಬೆಸ್ಟ್ ಅಂಡ್ ಪ್ರತಿ ಸತಿ ಒಂದು ಹೆಂಗ್ ದೀಪಕ್ ರಾಯ್ ಈಸ್ ದ ನಂಬರ್ 1 ಆ್ಯಕ್ಟರ್ ಇನ್ ಬಲೆ ತೆಲ್ಪಲ್ಯ ಫಾರ್ ಮೀ ಇತ್ತೆಲ್ಲ ನಂಬರ್ 1 ಭಾರಿ ಇರ್ನ ಸ್ಟೈಲ್ ಇರ್ನ ಡೈಲಾಗ್ ಡೆಲಿವರಿ ಇರ್ನ ಹಿಂದಿ ಅದಾಯ ಬಂದ್ಬಿಟ್ಟು ಅವು ಪೂರ ಮೈಂಡ್ ಬ್ಲೋಯಿಂಗ್ ಪರ್ಫಾರ್ಮೆನ್ಸ್ ಇರ್ನ ಮಾತ್ರ ಈ ಖುಷಿ ಬಂದ ಇರ್ನ ಟೀಮ್ನ ಕೂಲಿ ಅವೇ ಲೆವೆಲ್ಗೆ ಬರೋದಿಲ್ಲ ಹೆಂಗೆ ಮಸ್ತ್ ಖುಷಿ ಅವು ಭಾರಿ ಮುಖ್ಯ ಇರ್ನ ಇನ್ನಿತ ಪರ್ಫಾರ್ಮೆನ್ಸ್ ಭಾರಿ ಲೇಸ್ ಅದು ಸ್ಮಾಲ್ ಅದು ಪನ್ನಂಗೆ ಸ್ವೀಟ್ ಆ್ಯಂಡ್ ಸಾಫ್ಟ್ ಬಂತದ್ದು ಈ ಪರ್ಫಾರ್ಮೆನ್ಸ್ ಬರ್ತದೆ ಒಂದು ತೆಲ್ಕೆ ಕಂಟಿನ್ಯೂಸ್ ಆ್ಯಸ್ ಯೂಶುವಲ್ ಏನು ಜನಗಳು ಏನು ಈತ್ ಲಾಯ್ಕ್ ಇದು ಸಿಂಪಲ್ ಅದೊಂಜಿ ಒಂದೊಂದು ಪರ್ಫಾರ್ಮೆನ್ಸ್ ಐಟೊಂಜಿ ಆತೊಂಜಿ ತೂವರೆ ಆಯ್ತು ಒಂಜಿ ಮನಸ್ಸು ಆತ ಸಂತೋಷ ಆಪುಂಡು ತೂವರೆ ಅಂಚಿನ ರಿಲ್ಯಾಕ್ಸ್ ಆಪುಂಡು ಮೈಂಡ್ ಇರ್ನ ಡೈಲಾಗ್ಸ್ ಪೂರ ಪನ್ನಾಗ ಅಂಚಿನ ಫೀಲಿಂಗ್ ಬರ್ಪುಂಡು ಇನ್ನ ಪರ್ಫಾರ್ಮೆನ್ಸ್ ಇನ್ನ ಟೀಮ್ನ ವಿಷಯ
ಅಂಚಾದ್ಯಾನ ಪ್ರಕಾಶ್ ಬೊಕ್ಕ ಸುರೇಶ್ಲ ರಾಜೇಶ್ಲ ಗುಡ್ ಪರ್ಫಾರ್ಮೆನ್ಸ್, ವೆರಿ ಗುಡ್ ಪರ್ಫಾರ್ಮೆನ್ಸ್, ಸೂಪರ್ ಪರ್ಫಾರ್ಮೆನ್ಸ್, ಆ್ಯಂಡ್ ಐ ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಸೊಲ್ಮೆಲು ಪೊಲಿಗೆದಾರ ಬೋಡ್ತಿನಾತ್ ತೆಲಿಕೆಯನ್ನು ಪೊಲ್ಲುದು ಕೊರಿಯರ್ ಬಹುಶಃ ನನ್ನ ದುಂಬದ ಸುತ್ತಲೆಡು ಕೊಡಲಾತ ನಿಕಲೆನ ತೆಲ್ಪಾರ ಉಲ್ಲೆರು ನಿಕಲೆಗ ಮಾತೆರೆಗ್ಲ ಬೋಡ್ತಿನಾತ್ ತೆಲ್ಪಾರ ಪಂಪಿನ ವಿಶ್ವಾಸವನ್ನು ಕೊರೊಂದು ನನ್ನ ದುಂಬದ ಸಂಚಿಡು ಅಕೇರಿಡ್ದು ದುಂಬದ ಸುತ್ತು ಪಂಡ ಸೆಮಿಫೈನಲ್ ಪಂತಲು ಶುರುವಾಪುಂಡು ಬಂದುಲೆ ನಿಕುಲು ಇಂಚೆನೆ ತೂವೊಂದು ಪ್ಲೇ ಅಂಚನೆ ಈ ಪೊರ್ತುರ್ದು ತೂನಿನ ನಿಕಲೆಗ್ಲ ಅಭಿನವಲ್ ದಿನ ಕಲಾವಿದರೆಗ್ಲ ಅಂಚನೆ ತೀರ್ಪುಗರ್ನ ವಿಜಯಣ್ಣಗ್ಲ ಅಂಚನೆ ಪಿರೋಡ್ ಸಾಕಾರ ಕೊಡ್ತಿನ ಮಾತ ನಮ್ಮ ಪ್ರಾಯೋಜಕರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಪನೊಂದು ಇನಿತ ಹೇಗಿರ್ದಾಕಪ್ಪ ಸೊಲ್ಮೇನ್ Bale pale, pa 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 pa. Bale pale, pa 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 pa. What's up, macha? ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. Pale, pa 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 pa.